Deton. Engkain natin. Taas, marapila ka mag-play. ಹಾಯ್ ಗೈಸ್, ವೆಲ್ಕಮ್ ಟು ಮನಿ ಸಿಟಿ ಲಾಗ್ಸ್. ಎಂಕುಲು ಒಳ್ಳೆ ಉಂಟು ಹೀರೋ ಲೈಟ್ ಬಂದು ನಿಂಗೆ ಜಾತ್ರೆ ಬೈದ ಪುತ್ತೂರ್ದ ಸುಮಾರು ಜೋಗ್ಲಿ ಎಲ್ಲ ಬೈದ ಜೋಗ್ಲಿ ಸಾದಿ ತತ್ತೆರಡ ಬೋಂಡು ಸಾಲದ ಟ್ರಿಪ್ ತೋರಿಸ್ಬೋದು ಒರಿ ಎಂಕ್ಲಿಗೆ ಒಂಜೊಂಜಿಗೆ ಟೋಕನ್ ನಂಬರ್ ಕೊಡ್ತಾ ಮಿಸ್ ಆಯ್ತಲ್ಲ ಚಪ್ಪಲ್ಗಂತ ದೀತಿನ ಅಲ್ಪ ಬರ್ರಿ ಅಂತ ಪೂರ ಬೊಲ್ದೇ ಮಾಡೋದು ಇದೀನ ಹಾಂ ಮುಂದೆ ಬಂದ್ರೆ ಒಂದು ಅಪ್ಪು ಚೆಕ್ಕಿನ ಜಾಗದಲ್ಲಿ ಪುಳ್ಳೆ ಬನ್ನಿ ಇಂಕುಲಿತ್ತೆ ಮಕ್ಳಿನ ಉಳೇಸ ಲೆತಾಗ್ತದೆ ಮುಪ್ಪ ರೀಚ್ ಆತ ಕರೆಕ್ಟ್ ದೂರ ಒಂದು ನೆಡ್ತು ಇರುತ್ತೆ ಇಂಗ್ಲಿ ಓಲ ದೀಪ ಕರೆಕ್ಟ್ ಟೈಮ್ ಬಾಯ್ದ ಮಜ್ಜಿಗೆ ಮತ್ತೆ ಮಕ್ಕಳ ಬಗ್ಗೆ ಈ ಬಗ್ಗೆ ನಾವು ನಮ್ಮ ಮನೆಯ ಬಗ್ಗೆ ಕೂಡ ಜೋಕ್ಲೆ ಬರಲೈತ ಇದನ್ನು ನೀನು ಜಾತ್ರೆಗೆ ತಪ್ಪಾರಿ ಒಂಜಿ ಬಾಲೆ ತಪ್ಪಾದನು ಅದಕ್ಕೆ ಅನೌನ್ಸ್ಮೆಂಟ್ ಬೊಕ್ಕ ಗಾಡಿದ ನೆತ್ತಲ್ಪ ತುಂತಾರೆ ಅಂತ ಚಪ್ಪಲ್ ದೀಪನ ಅಲ್ಪ ಇಂಚೆನೆ ಬೋಂದಿ ಕೊಡೋ ತೂಗಿದ್ದಿಲ್ಲ ಗೈಸ್ ಎಂಕುಲು ಗೋಬಿ ಬಂತ ಗೋಬಿ ಮೇರೆ ಆ್ಯಕ್ಚುಲಿ ಎಂಕುಲು ಉಪ್ಪು ಸಾರಿ ಗೊತ್ತಿರೋದು ಅದೇ ಗೊತ್ತೀನಿ ಅದು ಎಟ್ಟೆಂಡು ಗೋಬಿ ಎಟ್ಟೆಂಡು ಪೂರ ಬಲೆ ಮೇರೆ ಗೋಬಿ ಅಂತಿದ್ದ ಪುದರ್ ಬಾಂಬೆ ಸ್ಪೆಷಲ್ ಸರಿ ಗೋಬಿ ನನ್ನ ಮೇ ದುಬೈ ಉಂದು ನನ್ನ ತೆಂಬರೆ ಬಟ್ಟು ಒಂದು ಚೂರು ನನ್ನ ನೀವು ಹಿಂಜಿದಲ್ಲವೇ ನೀವು ನಾನು ಉಂದದ ನಾನು ದುಬೈಡ್ ಏರ್ಲೆಜ್ಜಿ ನೀತು ನನ್ನ ನಿಕ್ಲೆಗೆ ಒಂದುಂಡು ರೂಮ್ ಉಡು ನಲ್ಪರೆ ಈ ಬಿಕಿನಿ ತತ್ತನ ಸಾರಿ ದೀಪೊಂಜಿ ಡ್ರೆಸ್ ಮಾತ ರೆಡಿ ಮಾಡಿ ಕೊಲ್ಲದಿಲ್ಲ ನೀತು ಇರಗ ಅರ್ಧ ಮಾತ ಆಯ್ತು ಮೇ ಬೊಟ್ಟರೆ ಇರ್ಬಿ ದೀಪ ದೇತಲ್ವೇ ಭಾರಿ ಆಸೆ ತೊಟ್ಟಿಲ್ಡುಗಳನ್ನ ತೊಟ್ಟಿಲ್ಡುಗಳ ಭಾರಿ ಆಸೆ ಅಂಚೆ ಹಾಕ್ಲೇನೆ ಈ ಸರ್ತಿ ಗುಲ್ಲಾದೀನಿ ದೀಪ ಜೋಕ್ಲಿಗೆ ಒಂಜಿ ಚೋರೆ ಒಂಜಿ ಜಾತ್ರೆ ಬರ್ತದೆ ಜಾಲ ಜೆತ್ತು ಕೊಡ್ತೀನಿ ಅವು ಒಂಜಿ ಬೆಚ್ಚ ಬ್ಯಾಗ್ ಮೇಗೆ ಜೋಕ್ಲಿ ಎರಡು ತೆಂಬರೆ ಕೊಡ್ತೀನಿ ಮತ್ತೆ ನೆಟ್ಟಾನ್ಲ ಒಂಜಿ ಅಲ್ಪ ಊರ್ದು ಅಲ್ಪ ಕಾಸು ಮಾಡ್ಪಾಡನ್ನು ನೀವು ಇಂಚಿಲಾಗೆ ದೀಪಕ್ ಇಂಚಾನು ಕಣ್ಣು